ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ಅಂಚೈತೆ ನಮ್ಮ ಪ್ರವೀಣ್ ಅಣ್ಣನ ಇಲ್ಲ ಡೆಪಿದಣ್ಣಿ ಪಂಡ ಅಣ್ಣನ ಬೊಕ ಗೀತನ ವನಸಗ್ಲ ಇದ್ದೀರ ಅಂಚ ಎಂಕ್ಲೆಲ್ಲ ಇದ್ದಾರೆ ಒಟ್ಟೋಡು ಅಂಚ ನಮ್ಮ ಪೂರ ಪೋಂದಿಲ್ಲ ಅಂಚನೆ ಬೊಕ ಎಲ್ಲ ವರಮಹಾಲಕ್ಷ್ಮಿ ಪೂಜೆ ಅಂಚ ಪೂರ ಎಂಕ್ಲೆ ಕಡೆ ಫುಲ್ಲು ಕ್ಲೀನ್ ಮಂತದಿಯಾ ಎಲ್ಲದ ಪೂರ ರೆಡಿ ಮಂತದಿಯಾ ಒಂತೆ ಏತ್ ಒಂಜಿ 20% ಆಯ್ನಿ ನನ್ನಲ್ಲ ಏತ್ ಬೇಲೆ ಬಾಕಿ ಉಂಡು ನಾನು ಬತ್ತದಂತೂ ಅಪ್ಪುಜಿ ನಾನು ಎಲ್ಲ ಕಾಂಡೆ ಬೇಗಲ ಕೊಡು ಅಂಚ ಎಲ್ಲೆ ಫುಲ್ ದಿನ ಬೇಲೆ ಬೊಕ್ಕ ಪೂಜೆ ಉಂಡು ಬಯ್ಯಾಗ ಅಂಚ ಆಫೀಸ್ ಹಿಡ್ದು ಬತ್ತದು ಈತ ಪೂರ ಕ್ಲೀನಿಂಗ್ ಆಂಡೆ ನೀತ ನನ್ನಲ್ಲ ಬೇಲೆ ಉಂಡು ಮಸ್ತ್ ಅವು ನನ್ನ ಎಲ್ಲೆ ಕಾಂಡೆ ದಯಪಂಡ ನೀತೆ ಬಯ್ಯ ಅಕ್ಲೇನು ಮನಸ್ಸಿಗ್ಲೇ ಇದ್ದೀರ ಅಂಡ ನಮ್ಮ ವೆಜ್ ಪೂರೆಲ್ಲ ನಮ್ಮ ಇಲ್ಲದಕ್ಲ ಶೇಖ ಇರ್ಲಲ್ಲ ಹಾಯ್ ಹಾಯ್ ಮಾತಾಡಲ್ಲ ಅಮ್ಮ ಎಂಗಲ್ಲ ಹಾಸ್ಟೆಲ್ ಲೇಟ್ ಆಂಡ ಮಕ್ಕಳ್ತಲೆ ಹಾಯ್ ಕೆಲವು ಜನ ಅಲ್ಲೇ ಹಾಯ್ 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 ಎಂಕಲ್ಲ ಹಾಯ್ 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 Hi. Hi, Jishni. Sorry. ಎಂಕಲ್ ನಾ ಪೊಸ ಮದಿಮಲ್ಲ ಪರಾತ್ ತಕ್ಕಲ ಬಾಹರ ಏನಕ್ಕೆ ಪೊಸತ್ತ ಅಮ್ಮ ಎಂಗ್ಲೆಗೊಂಡು ಎಂಗ್ಲ ಉತ್ತರ್ನ ಕಾಲೆ ಅದು ಗುಲ್ಲು ಎಂಗ್ಲ ಕೋರ್ಪೆರ ಕುಡೊಂಜಿ ಬರ ಡೋಡೆ ಮೇರ್ ಮೇರ್ ಪೂರ Happy birthday la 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 Happy birthday la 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 Happy birthday la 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 Happy birthday Shaurya एक और ले बाबू एक और पे चली बिस्किट कोड़ा फोन जाना हां ಸಾಯಿ ದೆಪ್ಪುಲೆ ಇಟ್ಸ್ ಓಕೆ ದೆಪ್ಪುಲೆ ನನ್ನ ದೆಪ್ಪು ಅಂದಪ್ಪ ಯಾಪ ಇಲ್ಲ ಮುರಿಯನ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ವರಮಹಾಲಕ್ಷ್ಮಿ ವ್ರತದ ದಿನ ಅಂಚ ಆಲ್ರೆಡಿ ಇತ್ತ ಲಕ್ಕಿನೇ ಲಕ್ಕದ ಪೂರ ಒಂತೆ ಅರೇಂಜ್ ಮಂತದ ಅಂಡ ಮೀತು ಪೂರ ನನ್ನಲ್ಲ ಮಸ್ತ್ ಬೈಲೆ ಉಂಡು ಪಂಡ ನನ್ನಲ್ಲ ಡೆಕೋರ್ ಪೂರ ದಾಲ ಮಂತಜ ಏನ ಮನ್ಪುನೊಂದು ಐಡಿಯಾ ಇಜ್ಜಿ ನನ್ನ ತೂವಡೆ ಏನ ಮನ್ಪುನೊಂದು ಅಂಚ ಅಂಚ ಪೂರ ಎಲ್ಲ ಒಂಜೊಂಜಿ ಬೆಲ್ಲೆಡ್ ಬಿಸಿ ಉಲ್ಲೇರ ಏನೀತ ದಿನ ಬಯ್ಯಮ್ಮ ಟೆನ್ಷನ್ ಪೋಪುಂಡು ಪಂಡ ಎಂಕಲ್ ಕೋಡೆ ಪ್ರವೀಣನ್ನ ನಡೆ ಪೋದಿತ್ತ ಅಂಚ ಬನ್ನಗಲ್ಲ ಲೇಟ್ ಆತುಂಡು ಅಂಚ ಅಲ್ಪಲ ವಿಡಿಯೋ ಒಂತೆ ಮಂತ ದಾದ ಮಂದಿ ಎಂಕ್ಲ ಗೊತ್ತುಜ್ಜೆ ಅಂಚ ಪಣ್ಣ ಮುಲ್ಪಡ್ದು ಏನ ಇಲ್ಲಾಡ್ದು ಪೋನಾಗನೆ ಲೇಟ್ ಆತನ ಬೊಕ್ಕ ಬಿಸಿಲ ಇತ್ತ ಅಂಚ ಸಾಕಾದಿತ್ತು ಅಂಚ ದಾದ ಒಟ್ಟಾರೆ ವಿಡಿಯೋ ಆತನ ಕೊಡೆದ ಅಂಚ ಅಂಚ ನನ್ನ ಇನ್ನಿತ ಬೇಲೆ ಶುರು ಆಪುಂಡಿತ್ತೆ ಆಲ್ಮೋಸ್ಟ್ ಎನ್ನಾರ್ದ ಬೇಲೆ ಅವನ್ ಬತ್ತಂಡು ನನ್ನ ಮುಕುಲ ಪೂರ ಬೇಲೆ ಉಂಡು ನನ್ನಲ್ಲ ಪೂರ ರೆಡಿ ಆತುಂಡು ಪೂರ ರೆಡಿ ಆತು ಚಿನ್ನ
ಈ ಸಲ ನಮ್ಮ ಇಲ್ಲದ ವರಮಹಾಲಕ್ಷ್ಮಿ ಪೂಜೆಗೆ ಒಂಜಿ ಸ್ಪೆಷಲ್ ವಸ್ತು ಉಂಡು. ಪಂಡ ಪ್ರತಿ ವರ್ಷ ಏನ ಊರುಡ್ದು ಕನೋಡು ಎಂಕ ಅವು ನೆನಪ ಹೊಂದಿಜ್ಜಂಡು. ಅಂಚ ಈ ಸಲ ಏನ ಕಜಿನ್ ಬನ್ನಾಗ ಆಡ ಕನಪದಿತ್ತ ಅಮ್ಮ ಏನ ಸಿಲ್ವರ್ದ ಏನನ್ಪಿನಿ ಚೊಂಬು ದೇವೇರ್ ಕುಲ್ಲವ್ನ ಅಂಚ ಇಂಕ ಬೊಕ ಹೆಂಗೆ ಪ್ರತಿ ಸಲ ಪೋಯ್ನದಾಗ ಏನ ಡಿಸೈನ್ ಇಷ್ಟ ಹೊಂದಿಜ್ಜಂಡು. ಅಂಡ ಈ ಸಲ ಎಂಕ್ ದಾದನ ಮಸ್ತ್ ಶೋಕ್ ಪಣ ಮಸ್ತ್ ಇಷ್ಟ ಏನ ತಿಕ್ಕಂಡು. ಅಂಚ ನೆಟ್ ಅಷ್ಟಲಕ್ಷ್ಮಿದ ಡಿಸೈನ್ ಉಂಡು, ಶೋಕ್ ಉಂಡು ಮಸ್ತ್. ಅಂಚನೆ ಈ ಸಲ ಪೂಜೆಗೆ ಊರ್ದ ಮಲ್ಲಿಗೆ ತೆಗೆದಂಡು ಪಂಡ ನಮ್ಮ ಫ್ರೆಂಡ್ ಉಲ್ಲೇರು ರೇಷ್ಮಕ್ಕ ಅಂದ ಆರು ಊರುಡ್ದು ಬನ್ನಾಗ ಕಂದೇರು ಪಂಡ ಪಂದಿತ್ತಾರಡ ರೇಷ್ಮಕ್ಕಗೆ ಮಸ್ತ್ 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 ಥ್ಯಾಂಕ್ ಯು. ಅಂಚನೆ ಬೊಕ್ಕ ಏನ ಇಂದು ಲೋಟಸ್ಲ ತಿಕ್ಕಂಡು ಈ ಸಲ. ಅಂಚ ಕೆಲವು ನ್ಯೂ ವಸ್ತು ಉಂಡು ಈ ಸಲ ಪೂಜೆಗೆ. ಅಂಚ ಮಸ್ತ್ ಖುಷಿ. ಬ್ಯೂಟಿಷಿಯನ್ ಉಲ್ಲೇರು ಬಾರಿಂದ ನಾನು ರೆಡಿ ಮನ್ ಪೇರೆ ಏತ್ ಜನ ತುಲೆ ಅಕ್ಕ ನಾನೊಂಜ್ ಅಕ್ಕ ಅಮ್ಮ ಅಕ್ಕ ನಾನು ರೆಡಿ ಮನ್ ತಂದುಲ್ಲೇರು ಶೋಕಂಡು ಹೇರ್ ಸ್ಟೈಲ್